ತುಳುನಾಡ ಎನ್ನ ಮೋಕೆದ ಬಂಧುಗಳಿಗೆ ಮಾತಾ ಬುಡುಗುಡೆಲ್ಲ ಸೊಲ್ಮೆಲು ನಮಸ್ಕಾರ. ಯಾನು ನಿಖಿಲ್ನ ಆಯ್ನ ಶರತ್ ಶೆಟ್ಟಿ ಪಡುಪಳ್ಳಿ ಕುಡಂಜಿ ತುಳುತ ವಿಷಯನು ನಿಖಿಲ್ನ ಎದುರು ಪನಿಯರೆ ಇಷ್ಟಪಡ್ಪೆ. ಖುಷಿ ಅಂಡ ಕೇನ್ಲೆ 4 ಜನಕ್ಕೆ ಪಟ್ಟಲೆ ಅವಂದೇ ಆ ಕಾಲೋಡು ಕಿಸೆಟ್ ಪನವಲ ಇಜ್ಜಾಂಡು ಕೈಟ್ ಫೋನುಲ ಇಜ್ಜಾಂಡು ಅಂಡ ಕುಸಿ ಕುಸೆಲ್ಗೆ ದಾಲ ಕಮ್ಮಿ ಇಜ್ಜಾಂಡು ಮೋಕೆ ಜೋಕೆಲ ಇತ್ತುಂಡು ಅಪಗ ಟಿವಿ ಫ್ರಿಡ್ಜ್ ಅವು ಬೋರ್ಡು ಉಂದು ಬೋರ್ಡು ಪನ್ಪಿ ಅತ್ಲಾಸೆ ಪಂಡ ಅತಿಯಾಸ ಇಜ್ಜಾಂಡು ಪಂಡ ಆನಿದ ನಮ್ಮ ಹಿರಿಯರು 100 ವರ್ಷದ ಮಿತ್ತು ಎಂಚ ಪೊರ್ಲುಡು ಬದುಕಿಯರು ಆ ಬಗೆಟ್ ಪನೀತ್ ಆಲೋಚನೆ ಮಲ್ಪೊಡಾಪುಂಡು ಕೆಲವಾತು ವಿಷಯನು ತುಲಿಪೊಡಾಪುಂಡು. ಇತ್ತೆ ಈ ಹಿರಿಯರು ಅಕ್ಲೆನ ಅಕೇರಿದ ಕೊಂಡಿ ಮಾತ್ರ ಒರಿದುಂಡು ಅಕುಲ್ಲ ಅಗತ್ತು ಪೋ ಎರಡ ಬೊಕ್ಕ ನಂಗೆ ಕುಟುಂಬದೊಲೈ ಆ ಮೋಕೆ ಕುರ್ಪಿನಕುಲು ಬೊಕ್ಕ ಆ ಪರತ್ ಕತೆ ಪನ್ಪಿನಕುಲು ಎರಲ ಇಜ್ಜೇರು ಉದಯನು ನೆಂಪುದಿಲೆ ನಮ್ಮ ದಾದ ಕಳೆ ಒಂದುಲ್ಲ ಗೊತ್ತುಂಡೆ ಅಕಲು ಮಾತ್ರ ಅಗತೊಂದು ಉಪ್ಪುನಿ ಹತ್ತಿ ಅಕಲೆ ಒಟ್ಟಿಗೆ ನಮ್ಮ ಆ ಮನುಷ್ಯನ ನಡುತ್ತ ಸಂಬಂಧ ನಮ್ಮೊಲೈದ ಪ್ರೀತಿ ವಿಶ್ವಾಸ ನಮ್ಮ ಮಿತ್ತು ಅಕಲೆಗೆ ಇತ್ತಿ ಮೋಕೆ ಜೋಕೆ ಜಾಗ್ರತೆ ಪನ್ಪಿ ಆ ಸೊರೊನೆ ಅಡೆಂಗದು ಪೋಪುಡು ಬಂದುಲೆ ಒಂದು ನಿಜವಾಯಿನ ಸತ್ಯ. ಅಕಲು ದಾಯ ನಂಗೆ ನನಲ ಇತ್ತೆರಡ ಎಡ್ಡೆತ್ತನೇ ಪಂಡದು ಆಪುಡು ಪಂಡ ಅಕ್ಲೆಡ ಇತ್ತಿ ಆ ಮನಸ್ಸದ ಮಲ್ಲಾದಿಗೆ ಅಕಲು ಉನ್ನೊಡ್ಡ ದುಂಬು ಕೈತಾಲ್ದಾಯನ ಬಡವು ಅತ್ತಡ ಪಿದಾಯಿಡಿತ್ತಿ ಬೇಲೆದಾಯನ ಬಡವು ಬತ್ತಿನಾಯನ ನಟುನಾಯನ ಬೊಕ್ಕೊರಿಯನ ಬಡವುದ ಬಿಲೆ ಅಕಲೆ ಗೊತ್ತಿತ್ತುಂಡು. ಇಲ್ಲಿ ಎಲ್ಲಿ ಅಂಡಲ ಅಕಲ ಮನಸ್ಸದ ಮಲ್ಲಾದಿಗೆ ಓ ಮಲ್ಲ ಆದಿತ್ತುಂಡು. ಅಕಲು ಏಪಲ ಎನ್ನ ಪನ್ಪಿ ಅಂಬತ್ತುಡೇ ಇತ್ತಿಜೇರಿ ನಮ್ಮವು ನಮ್ಮ ಕುಲು ಪನ್ಪಿ ಆ ಬುಡು ಉಡಲು ಅಕ್ಲೆಡ ಇತ್ತುಂಡು. ಅಕ್ಲೆಗೆ ಆಸ್ತಿ ಬದುಕಿರ್ದಲ ಕುಟುಂಬದ ನಡುತ ಪ್ರೀತಿ ವಿಶ್ವಾಸ ಬೊಕ್ಕ ಮರ್ಯಾದೆಯೇ ಮಲ್ಲ ಸಂಗತಿ ಆದಿತ್ತುಂಡು. ಅಕ್ಲೆಡ ಮಲಮಲ್ಲ ಡಿಗ್ರಿಲು ಇಜ್ಜಾಂಡು ಆಂಡ ಈ ಬದುಕಿ ಬೊಕ್ಕ ಸಮಾಜ ಪನ್ಪಿನ ವಿಶ್ವವಿದ್ಯಾನಿಲಯಡು ಅಕುಲು ತೂದು ಕಲ್ತಿನ ಆ ಅನುಭವ ಪನ್ಪಿನ ಮಮಲ್ಲ ಡಿಗ್ರಿ ಅಕ್ಲೆಡ ಇತ್ತನು. ಗಡಿಯಾರ ಇಜ್ಜಿಂಡಲ ಪಗೆಲು ದೇವೆರಾಯಿ ಸೂರ್ಯನು ತೂದು ಸರಿ ಪೊರ್ತುನು ಗ್ರಹಿಸೊಂತೇರು ಬರವು ಕ್ಯಾಲ್ಕುಲೇಟರ್ ಇಜ್ಜಿಂಡಲ ಮಂಡೆಡೆ ಗೆಂತದು ಸರಿಯಾದ ಲೆಕ್ಕ ಪನೊಂತೇರು ಇಂಟರ್ನೆಟ್ ಗೂಗಲ್ ಮ್ಯಾಪ್ ಇಜ್ಜಿಂಡಲ ಎಡೇನ ಗೇಣ ಇತ್ತಂಡು GPS ಇಜ್ಜಿಂಡಲ ಓಡೆ ಪೋವಡ್ಡಲ ಅಡೆಗೆ ಸರಿಯಾದ ಪೊರ್ತುಗು ಎತ್ತೋಡು ಪನ್ಪುನ ಆ ಏತು ಪೊರ್ತುಗು ಪಿದಡೋಡು ಪನ್ಪುನ ಗೇಣ ಅಕಲ್ಡ ಇತ್ತಂಡು ಏರಡ ಏಪ ಏತು ಪೊರ್ತು ಪಾತೆರಡು ಪನ್ಪಿ ಅನುಭವ ಬೊಕ್ಕ ಆತ್ಮೀಯರಡ ಉಡಲ್ ಬುರ್ದು ದೆಂಗಾವಂದೆ ಕಲ್ಪದ ಅಂತೆ ಬಾಯಿ ನಿಲ್ಕೆ ಕಷ್ಟ ಸುಖ ಪಾತೆರುನ ಬುಡು ಉಡಲ್ ಇತ್ತಂಡು. ಎಲ್ಲೆಲ್ಯ ವಿಷಯಗೆ ಕೋಪ ಮಲ್ತೊಂದು ಬೇತೆ ಬೇತೆ ಆಪಿ ಆ ಎಲ್ಯ ಮನಸ್ಸು ಅಹಂಕಾರ ಇಜ್ಜಾಂಡು ಇತ್ತದ ಲೆಕ್ಕ ಅಂತಿನ ಪುಟಗಟ್ಟಲೆ ಮೊಬೈಲ್ದ ಮೆಸೇಜ್ದ ಅಂತೆ ಖಾಲಿ ಒಂಜಿ ಪೋಸ್ಟ್ ಕಾರ್ಡ್ ಬರೆತಿ ಬರವನು ಗ್ರಹಿಸೊಂದು ದೂರದ ಊರ್ದ ಸುದ್ದಿ ತೆರೆಯೋನ್ನ ಕಷ್ಟ ಸುಖನು ಗ್ರಹಿಸೊನ್ನ ಚಾತುರ್ಪು ಕನಿಕರ ಇತ್ತುಂಡು. ಟಿವಿ ಇಜ್ಜಿಂಡಲ ರೇಡಿಯೋದ ನಾಟಕನ ಆಟನ ಹರಿಕತೆನ ಸೈಕಲ್ ಬ್ಯಾಲೆನ್ಸ ಅಜ್ಜಿ ಕತೆನ ಇಂದೇನು ಮಾತ ತೂದು ಕುಸೀಟ್ ಕರಿತೊಂದು ಉಪ್ಪು ನಂಚಿತ್ತಿನ ಆ ಮನಸ್ಸು ಇತ್ತುಂಡು. ಫ್ಯಾನ್ AC ಇಜ್ಜಿಂಡಲ ಕುಟುಂಬ ಸಂಸಾರ ಪೂರ ಅಂಬಿ ಅರ್ತಿ ಸೋಕುದ ಜಾಲ್ಡ್ ರಾತ್ರಿ ದೇವೆರೆನು ಆ ಚಂದ್ರನು ತು ಒಂದೇ ಅತಡ ಮಡಲ್ದ ದೊಂಪೊಡೆ ಪೊರ್ಲುದ ಸಂಪುಡು ಆ ರಾತ್ರಿನ ಕರಿತು ನಂಚಿತ್ತಿನ ಮಲ್ಲ ಮನಸ್ಸು ಇತ್ತುಂಡು. ಐಟ್ ಖುಷಿ ಮಾತ್ರ ಇತ್ತಿನತ್ತು ಐಟ್ ಆ ಬಾಂಧವ್ಯ ಇತ್ತುಂಡು. ಇತ್ತದ ಲೆಕ್ಕ ಮಿನರಲ್ ವಾಟರ್ ಪಂಡ ಬಾಟ್ಲಿದ ನೀರು ಇಜ್ಜಾಂದಿ ಆ ಕಾಲೋಡು ಉಗ್ಗೆಲ್ದು ಲಾಟೆಡೆ ಒಯ್ತಿ ಆ ಕೊಡಪಾನುನೆ ಬಗ್ಗಾದು ಬಂಜಿ ನಿಲ್ಕೆ ಉಗುಲ ಸಂಶಯದ ಅಂತ ನೀರು ಪರುಂತಿ ಖುಷಿ ಇತ್ತುಂಡು. ಅಪಗ ಶೀತ ತೆಮ್ಮ ಇನ್ಫೆಕ್ಷನ್ ಸಾವು ಸುಡ್ಕಾಡದ ಆಲ ಸಣ್ಣಿಲ ಆವಂಜಾಂಡು ಏತ್ ತಿಂದುಂಡಲ ಸಮ ಬೇಲೆ ಮಲ್ತು ಕರಪ್ಪುನ ತಾಕತ್ತಲ ಇತ್ತುಂಡು. ಇತ್ತದ ಲೆಕ್ಕ ಜಿಮ್ಮುಗು ಅತಡ ನಡಪುನ ಅತಡ ಬೇತೆ ಮಾತ ಕಸರತ್ತು ಮಲ್ಪುನ ಅಗತ್ಯನೇ ಇಜ್ಜಾಂಡು. ಮೇಯ್ನುರ್ತು ಮಲ್ಪು ಬೇಲೆಡೆ ಅಕ್ಲೆ ಬೆಗರು ಪೋವಂತುಂಡು. ಅಂಚಾದೆ ವಾ BPಯ ಸುಗರ ಆಟದ ಸೀಕ ಈ ಮಾತ ಸಮಸ್ಯೆಲೆ ಇಜ್ಜಾಂಡು. ಕಾರ್ಪೊರೇಟ್ದ ಮಲಮಲ್ಲ ಆಸ್ಪತ್ರೆ ಅಪಗ ಇಜ್ಜಾಂಡಲ ಬೊಕ್ಕ ಅವು ಬುರ್ಚಾಂಡಲ ಆಜಿ 7 ವರ್ಷ ಮುಟ್ಟಲ ಜೋಕುಲು ಇಲ್ಲಡೆ ಪರಿಸರದ ಹಳ್ಳಿದ ಗೊಬ್ಬುದ ನಿಜವಾಯಿನ ಬದುಕು ಸಂಬಂಧದ ಪಾಠ ಕೊರೊಂತಿ ಆ ಕಾಲ ಅವು ದುಡ್ಡೇ ಇಜ್ಜ ಅಂದೆ ಸರ್ಕಾರಿ ಸಾಲಿಡೆ ಬಿಂದಾಸ್ ಕಲ್ತದು ಇನಿಕ್ ಮಲ್ಲ ಸಾಧನೆ ಮಲಮಲ್ಲ ಕಾರ್ಬಾರ್ ಮಲ್ತಿನ ಜನಕುಲು ಇತ್ತಂಡ ಅಕುಲು ಮಾತ ಆ ಕಾಲದ ಕುಲೆ ಅಪಗ ಶಾಲೆಡು ಟೀಚರ್ ಅತಡ ಮಾಸ್ಟರ್ ಮಿನಿ ಪೆಟ್ಟುಪಾಂಡ ಇನ್ನು ಇಲ್ಲಡ ಪನೊಂತುಜ ಒಂಜಿ ವೇಳೆ ಪಂಡ ಕೂಡ ಇಲ್ಲಡೆ 4 ಗುರ್ದಂಬು ಬೋರೊಂತುಂಡು. ಅಂಚಾದು ಆನಿದ ಜೋಕುಲು ಶಿಸ್ತುಡು ಬೊಕ್ಕ ಮಾನಸಿಕವಾದ ದೃಢವಾದ ಗಟ್ಟಿಯಾದ ಬುಲೆಯರು ಅಂಚಾದು ಬೊಕ್ಕದ ಬದುಕುಡು ಏತ್ ಬಂಗ ಅಂಡಲ ಅಕುಲು ಸಯ್ಯರ ಪೋಪುನಂಚಿತ್ತಿನ ಪಂಡ ಆತ್ಮಹತ್ಯೆ ಮಲ್ಪನ ಸಂದರ್ಭನೇ ಇಜ್ಜಾಂಡು ದಯಪಂಡ ನಮ್ಮ ಹಿರಿಯರು ನಂಗೆ ಅಂಚಿ ಗಟ್ಸ್ ದಿಂಜಾದು ದೀರುತ್ತೇರು.
ಅಪಗ ಬ್ಯಾರುಡುಲ ಮೋಸ ಡೋಂಗಿ ಕಮ್ಮಿಂದೆ ಪನೊಲಿ ಇತ್ತದಲಕ ತಿನ್ಪಿ ತಿನಿಯರಗಿ ಪರ್ಪಿ ಜ್ಯೂಸುಗು ದಾದ ಮಾತ ಪಾರ್ದು ಪೊರ್ಲುದ ಪ್ಯಾಕೆಟ್ ತೊಜಾದು ಜನಕುಲೇನು ಮರಳು ಮಲ್ತೊಂದಿಜ್ಜಾಂಡು ತ್ಯಾಗ ದಯೆ ಕರುಣೆಡು ಮಾತೆರೆನ್ನ ಪೊರ್ಲುಡು ನಡಪವೊಂದು ಪೋಪಿ ಆ ಕಾಲ ಮಾತೆರೆಗೆ ಮರ್ಯಾದೆ ಕೊರೊಂದು ಜಾತಿ ಮತ ಧರ್ಮ ಪಣ ಗಲಾಟದಂತೆ ಊರುಡು ಒಂಜೇ ಭಾವನೆಡು ಸಾಮರಸ್ಯುಡು ನಡತೊಂದೇ ಅಂಚಿ ಜನಮಂದೆ ಒರಿಯನೊರಿ ಅಗತೊಂದು ಉಲ್ಲೇರಿ ಪಂಡ ಅಕುಲು ಚಿಮಿಣಿ ಲ್ಯಾಂಪು ಗ್ಯಾಸ್ ಲೈಟ್ಡ್ ನಮ್ಮ ಬದುಕಿಗೆ ಬುಲ್ಪು ಜಿಂಜ ಎರಡ ಇನಿ ಕಣ್ಣು ಮಿಂಚಿ ಪಾರುನ ಎಲ್ಲಿಡಿದ ಬುಲ್ಪುಡು ನಮ್ಮ ಮನಸ್ಸದ ಕತ್ತಲೆ ಹೆಚ್ಚೊಂದೇ ಉಂಡು ನಮ್ಮನ್ನು ಅಗತ್ತದು ಪೋಂದು ಪುನಃ ಆ ಹಿರಿಯರಡ ನಮ್ಮ ಆ ಸಾಮರಸ್ಯದ ಇತ್ತಿನೇನು ಬತ್ತಿನೇನು ಪೊರ್ಲ ಮನಸ್ಸುಡು ಸ್ವೀಕಾರ ಮಲ್ತೊಂದು ಆ ಮನಸ್ಸಿಗೆ ಬೇಜಾರು ಮಲ್ಪಂದೆ ಇಜ್ಜಾಂದಿನಕ್ಕೆ ಕೊರಗಂದೆ ಕುಸ್ಕಂದೆ ಬದುಕು ಕರಿಪು ಚಾತುರ್ಪು ಕಲ್ತು ಅಂಚಾದು ಅಕ್ಲೇನ ಆ ಮಲ್ಲ ಗೇಣದ ಎಲ್ಲಿಯ ಪಾಲಿನಂಡಲ ನಮ್ಮ ಕಲ್ಪುಗ ನಮ್ಮ ಜೋಕಲೆಗೆ ಅಕ್ಲೇನಿ ಗೌರವಡು ತುಯ್ಯರೆ ಕಲ್ಪವುಗ ಪರ ಬೇರೆ ಹೊಸ ತೆಗಲೆ ಇತ್ತಂಡ ಮರ ಪೊರ್ಲು ಅವೇ ರೀತಿ ಪರಬೇರಿ ಒಕ್ಕ ಹೊಸ ಜೋಕುಲು ಬಾಲೆಲು ಒಟ್ಟಿಗೆ ಭಾರತೀಯರ್ಲ ಒರಿಯ ಕೊರಿ ಸಾಗಿಸೊಂದು ಕಲ್ತೊಂದು ತೆಲ್ತೊಂದು ದಿನ ಕರಗಿ ಪುಗ ಅಪಗ ನಮ್ಮ ಆ ಪರಬೇರೆಗಳ ಖುಷಿ ಕೊರಕ ಅಕುಲು ನಂಕು ಈತು ದಿನ ಕಲ್ಪಾಯಿನಕ್ಕೆ ಸಾರ್ಥಕ ಅವು ದೇವರುಗಳ ಪೊರ್ಲು ನಾನೇ ಬಂತಾರೆ ಯಾನೆ ನಿಖಿಲ್ ನಾಯನೆ ಆಯ್ನ ಶರತ್ ಶೆಟ್ಟಿ ಪಡುಪಳ್ಳಿ ಮಾತೆರೆಗಿಲ ಸೊಲ್ಮೇಲೆ